ನಮಸ್ತೆ ಬಲೆ ತುಳು ಕಲ್ಪಗ ಇನಿತ ಪಾಟೋಡು ತುಳು ಬರ್ಪುಂಡ ಸುರುತ ಪಾಟ ರಡ್ನೆ ದ ಕಂತು. ಓಕೆ, ನಮ್ಮ ಕನ್ನಡ ಬರುತ್ತೆ ವೆಬ್ಸೈಟಿಗೆ ಪೋಯಿ ಅಲ್ಪ ಅದು ರಡ್ನೆ ಪಾಠ ತಿಪ್ಪುಗ ಒಂಜನೆ ಪಾಠ ಮುರಣಿ ಆತಂಡು ಇನ್ನು ರಡ್ನೆ ದಿಟ್ಟು ನಮ್ಮ ದಾಯತ ಕಲ್ಪಲಿ ಪಂಡ ಕೆಲವು ಶಬ್ದ ಪನ್ಪೆ. This is good for this site is also good for learn Kannada. Okay, I'm using the same thing here. Okay, run panda balipu nekku run ಓಡುವುದು run. I go ನಾನು ಹೋಗುತ್ತೇನಲ್ವ, I go. ಯಾನು ಪೋಪೆ. ಐ ವೆಂಟ್ ಅಂದರೆ ಏನು ಪೋತೆ. ನಾಳೆಗೆ ಐ ವಿಲ್ ಗೋಗೆ ಯಾನು ಪೋಪೆ. ಪೋತೆ, ಪೋಪೆ ಎಲ್ಲ ಪೋಪೆ. ಓಕೆ, ಹೀ ಗೋಸ್ ಅವನು ಹೋಗುತ್ತಾನೆ ಅಲ್ಲ, ಹೀ ಗೋಸ್ ಆಯೆ ಪೋಪೆ. She came by bus yesterday. Came ಬಲಗ ಬಲ ಕಮ್ ಬಲ ಬರ್ಪುಣ ಕಮ್ ಅಂಡ. ಬತ್ತಳು ಫಾಸ್ಟ್ ಟೆನ್ಸ್ ಕೇಮ್. ಶಿ ಕೇಮ್ ಆಳು ಬತ್ತಳು. ಹೀ ಕೇಮ್ ಆಯೆ ಬತ್ತೆ. ಶಿ ಕೇಮ್ ಬೈ ಬಸ್ ಎಸ್ಟರ್ಡೇ. ಎಸ್ಟರ್ಡೇ ಅಂದರೆ ಕೋಡೆ. ಆಳು ಕೋಡೆ ಬಸ್ಸುಟ್ಟು ಬತ್ತಳು. ಶಿ ಕೇಮ್ ಬೈ ಬಸ್ ಎಸ್ಟರ್ಡೇ. ವಾಟ್ ಈಸ್ ಯುವರ್ ನೇಮ್? ಈರ್ನ ಪುದರೆಂಚ ಮಾತಿರಲ್ಲ ಪನ್ಲೆ ನಿಗನ ಪುದರೆಂಚ ಈರ್ನ ಪುದರೆಂಚ. ಪುದರ್ ನೇಮ್. ವಾಟ್ ಎಂಚ ಎಂಚಿನ. ದಾದ ಈರ್ನ ಪುದರ್ ದಾದ ಅಂದಲಾಪುಂಡು, ಈರ್ನ ಪುದರ್ ಎಂಚ ಅಂದಲಾಪುಂಡು. ಓಕೆ, ఆయన పుదరించ, ఆళ్ళ పుదరించ, ఈర్న అమ్మిర్న పుదరించ, ఈర్న అజ్జిర్న పుదరించ, ఈర్న అప్పెన పుదరించ, ಈರ್ನ ಶಾಲೆದ ಪುದರೆಂಚ. ಓಕೆ, ವಾಟ್ ಅಂದರೆ ಎಂಚಿನ ದಾದ. ಯುವರ್ ನಿಕ್ಲೆನ ನಿನ್ನ. ನೇಮ್ ಪುದರ್. ಮೈ ನೇಮ್ ಈಸ್ ದಿವ್ಯಾ. ಮೈ ನನ್ನ ಎನ್ನ. ನೇಮ್ ಪುದರ್ ದಿವ್ಯಾ. ಎನ್ನ ಪುದರ್ ದಿವ್ಯಾ. ಈರ್ನ ಪುದರೆಂಚ ಮಾತಿರ್ಲ ಪನ್ಲೆ ಎನ್ನ ಪುದರ್ ಡ್ಯಾಶ್ ಡ್ಯಾಶ್ ಡ್ಯಾಶ್. ಓಕೆ, ಐ ಆಮ್ ಸಾಫ್ಟ್ವೇರ್ ಇಂಜಿನಿಯರ್. ಐ ಆಮ್ ಸಾಫ್ಟ್ವೇರ್ ಇಂಜಿನಿಯರ್. ಯಾನ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಆದು ಉಲ್ಲೆ ಆಗಿ ಇದ್ದೇನೆ ಅಂತ. ಆದು ಉಲ್ಲೆ ಅಥವಾ ಯಾನ್ ಸಾಫ್ಟ್ವೇರ್ ಇಂಜಿನಿಯರ್. ಯಾನ್ ಸಾಫ್ಟ್ವೇರ್ ಇಂಜಿನಿಯರ್ ಆದುಲ್ಲೆ. ಯಾನ್ ಬಸ್ ಡ್ರೈವರ್ ಆದುಲ್ಲೆ. ಯಾನ್ ಆರ್ಟಿಸ್ಟ್ ಆದುಲ್ಲೆ. ಓಕೆ, ಐ ಆಮ್ ಸಾಫ್ಟ್ವೇರ್ ಇಂಜಿನಿಯರ್. ಯಾನ್ ಸಾಫ್ಟ್ವೇರ್ ಇಂಜಿನಿಯರ್. ಐ ಆಮ್ ಫ್ರಮ್ ಬ್ಯಾಂಗ್ಳೂರ್. ಐ ಆಮ್ ಫ್ರಮ್ ಬ್ಯಾಂಗ್ಳೂರ್. ಯಾನ್ ಬ್ಯಾಂಗ್ಳೂರುದಾಯೆ. ಯಾನ್ ಕುಡ್ಲದಾಯೆ. ಎನ್ನ ಊರು ಕುಡ್ಲ. ಎನ್ನ ಊರು ಬೆಂಗಳೂರು. ಎನ್ನ ಊರು ಬ್ಯಾಂಗ್ಳೂರು. ಎನ್ನ ಊರು ಕುಡ್ಲ. ಎನ್ನ ಊರು ಧರ್ಮಸ್ಥಳ. ಈರ್ನ ಊರು ಅಲ್ಪ ಪನ್ಲೆ ಎನ್ನ ಊರು ಡ್ಯಾಶ್ ಡ್ಯಾಶ್ ಡ್ಯಾಶ್. ಓಕೆ, ಹ್ಯಾಪಿ ಟು ಮೀಟ್ ಯು. ಹ್ಯಾಪಿ ಟು ಮೀಟ್ ಯು. ಈರೇನು ಭೇಟಿಯಾದ ಖುಷಿಯಾಂಡು. ಬೆಟ್ಟಿ ಅಂದಲ್ಲ ಅವನ ಪೇರು, ತಿಕ್ಕನ ಅಂದಲ್ಲ ಅವನ ಪೇರು. ಈರು ತಿಕ್ಕನ ಬಾರು ಖುಷಿಯಾಂಡು. ಈರ್ನ ಭೇಟಿಯಾಯಿನ ಬಾರಿ ಖುಷಿಯಾಂಡು. ಎಸ್ ಅಂದು. ನೋ ಇಜ್ಜಿ ಅಥವಾ ಅತ್ತು.
ಇಜ್ಜಿ. ಸಾರಿ ಐ ಆಮ್ ಲೇಟ್. ಸಾರಿ ಐ ಆಮ್ ಲೇಟ್ ತಪ್ಪಾಂಡು. ಒಂತೆ ತಡಾಂಡು. ಒಂತೆ ಕಡೆಸಿಂಡು. ಯಾನ್ ಬನ್ನಾಗ ಕಡೆಸಿಂಡು ಐ ಆಮ್ ಲೇಟ್. ನಾನು ಬರುವಾಗ ತಡ ಆಯಿತು. ಅಥವಾ ತಡ ಅಂದರೆ ಕಡೆಸಿಂಡು. ಪ್ಲೀಸ್ ದಯವಿಟ್ಟು. ದಯದೀದು ಮಾಪು ಮನ್ಪುಲೆ. ಸಾರಿ ದಯದೀದು ಮಾಪು ಮನ್ಪುಲೆ. ಓಕೆ, ಈಗ ಒಂಥರ ರಿವಿಷನ್ ಟೈಪ್ ಮಾಡ್ತೇನೆ. ರನ್ ಅಂದರೆ ಬಲಿಪು. ಐ ಗೋ ನಾನು ಹೋಗ್ತೇನೆ. ಐ ಗೋ ಯಾನ್ ಪೋಪೆ. ಹೀ ಗೋಸ್ ಅವನು ಹೋಗ್ತಾನೆ. ಐ ಪೋಪೆ. ಶಿ ಕೇಮ್ ಬೈ ಬಸ್ ಎಸ್ಟರ್ಡೇ ಆಳೆ ಕೋಡೆ ಬಸ್ಸುಟ್ಟು ಬತ್ತಲು. ವಾಟ್ ಇಸ್ ಯುವರ್ ನೇಮ್ ನೀರಿನ ಪುದರ್ ಎಂಚ. ವಾಟ್ ಎಂಚ ದಾದ ಯುವರ್ ನಿಕ್ಲೆನಾ ನೇಮ್ ಪುದರ್. ಮೈ ನೇಮ್ ಈಸ್ ದಿವ್ಯ ಎನ್ನ ಪುದರ್. ಎನ್ನ ಪುದರ್ ಡ್ಯಾಶ್ ಡ್ಯಾಶ್ ಡ್ಯಾಶ್. ಐ ಆಮ್ ಸಾಫ್ಟ್ವೇರ್ ಯಾನ್ ಡ್ಯಾಶ್ ಡ್ಯಾಶ್ ಡ್ಯಾಶ್. ಯಾನ್ ಬ್ಯಾಂಗ್ಳೂರ್ದ ಆಯೆ. ಬ್ಯಾಂಗ್ಳೂರ್ದಾಯೆ. ಯಾನ್ ಕುಡ್ಲದಾಯೆ. ಯಾನ್ ಕುಡ್ಡಾಡ್ದು ಬೈದಿನ. ಐ ಎಸ್ ಅಂದು. ನೋ ಅತ್ತು ಇಜ್ಜಿ. ಸಾರಿ ಐ ಆಮ್ ಲೇಟ್ ತಪ್ಪಾಂಡು ತಡಾಂಡು. ಪ್ಲೀಸ್ ದಯವಿಟ್ಟು. ದಯದೀದು. ಓಕೆ, ಇದು ಕಲಿತಾದ್ಮೇಲೆ ನಿಮ್ಮ ಫೀಡ್ಬ್ಯಾಕ್ ಕೊಡಿ. ಟೈಪ್ ಮಾಡಿ ಕೆಳಗಡೆ ಹಾಕಿ, ಅಥವಾ ವಿಡಿಯೋ ರೆಕಾರ್ಡ್ ಮಾಡಿ ಹಾಕಿ, ಆಡಿಯೋ ರೆಕಾರ್ಡ್ ಮಾಡಿ ಹಾಕಿ. ಎಷ್ಟು ನಿಮಗೆ ಓಕೆ. ವಿ ವಿಲ್ ರಿವ್ಯೂ. ನಮ್ಮ ಮೆಂಟರ್ಸ್ ಎಲ್ಲ ಈ ಪಾಠವನ್ನು ರಿವ್ಯೂ ಮಾಡ್ತಾರೆ. ಓಕೆ, ವಾಟ್ಸಪ್ ಗ್ರೂಪ್ಗೆ ಹಾಕಿ ಸರಿ ಇದೆ ಅಂತ ಚೆಕ್ ಮಾಡ್ಕೊಳ್ಳಿ. ಓಕೆ, ಥ್ಯಾಂಕ್ ಯು. ಧನ್ಯವಾದಗಳು. ಹ್ಯಾಪಿ ನೈಟ್. ಥ್ಯಾಂಕ್ ಯು.